ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದನಿಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜಿನ ಸೋಲ್ ಮೇಲೆ ಇನಿ ನಮ್ಮ ಮಲ್ತೊಂದಿಲ್ಲ ನುಂಗೇಲ್ ಮೀಂದ ಗಸಿ ಸುರುಕಾದ ನೆಕ್ಕು ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ಇನಿ ನಮ್ಮ ಗೋಲಾಯಿ ಮೀನ್ ಜೊತ್ತೊಂದಿಲ್ಲ ಒಂಜಿ ಹಿಡ್ದ ರಡ್ಡ್ ಕಪ್ಪು ಮುಟ್ಟ ನಿಕ್ಲೆ ತಿಕ್ಕಿನ ಮೀನಿಡು ಮಲ್ಪೊಲಿ ಸಾಮಾನ್ಯ ಪ್ರಮಾಣ ಸಾಧಾರಣ ಒಂಜಿ ಎಲ್ಲ ಕಪ್ಪುಂಡು ಒಂಜಿ ಗಡಿ ತಾರಾಯಿ ಪಿರೇದಿನ ಒಂಜಿ ನೀರುಳ್ಳಿ ಮೂರ್ದಿನ ನಾಲೆಡ್ದ ಆಜಿ ಎಸಳು ಬೆಳ್ಳುಳ್ಳಿ ಒಂಜಿ ಮಲ್ಲ ಚಮಚೆ ದಾತು ಊರ್ದ ಪುಲಿ ಒಂದು ಇಲ್ಲದ ಮರಟೆ ಕೊಯ್ದೀತಿನ ಒಂಜಿ ಎಲ್ಯ ಚಮಚ ಮಂಜಲ್ ಅರ್ಧ ಎಲೆ ಚಮಚ ಮೆತ್ತೆ ಒಂಜಿ ಎಲೆ ಚಮಚ ಜೀರಿಗೆ ಮೂಜಿ ಎಲೆ ಚಮಚ ಕೊತ್ತಂಬರಿ ಒಂಜಿ ಎಲೆ ಚಮಚ ಎಡ್ಡೆ ಮುಂಚಿ ಒಂಜಿ ಎಲೆ ಚಮಚ ಸಾಸೇಮಿ ಒಂಜಿ ಎಲೆ ಚಮಚ ವಾಮ ಒವೇ ಊರ್ದ ಮೀಂದ ಅಟ್ಟಿಲಿಗೆ ವಾಮ ಪಾಡಾಪುಣು ನಂಜಿದ ಮೀನಿಗೆ ಜಾಸ್ತಿ 10 ಗಟ್ಟದ ಮುಂಚಿ ರುಚಿಗೆ ತಕ್ಕ ಉಪ್ಪು ಎಣ್ಣೆ ಪಾಂಡಲ್ಲ ಹಾಕೊಂಡು ಪಾಜಿಡ್ಲ ಹಾಕೊಂಡು 10 ml ದಾತು ಒಂಜಿ ಕಾವೇಳು ಒಂಚೂರು ಎಣ್ಣೆ ಬೆಚ್ಚ ಮಲ್ಪಲೆ ಬೊಕ್ಕ ನುಂಗಿಲ್ ಮುಂಚಿ ಪಾಡ್ಲೆ ಮೆತ್ತೆ ಸಾಸೇಮಿ ಕೊತ್ತಂಬರಿ ಜೀರಿಗೆ ಎಡ್ಡೆ ಮುಂಚಿ ವಾಮ ಪಾಡ್ದ ಲಾಯ್ಕ್ ಪೊತ್ಪುಲೆ ಇತ್ತೆ ನೀರುಳ್ಳಿ ಪಾಡ್ಲೆ ಬೆಳ್ಳುಳ್ಳಿ ಇತ್ತೆ ಒಂತೆ ನೀರುಳ್ಳಿ ಬಾಡ ಮುಟ್ಟ ಅಥವಾ ಮಸಾಲೆ ಪುಗೆ ಬುಡ ಮುಟ್ಟ ಪೊತ್ಪುಲೆ ಬೊಕ್ಕ ಬ್ಲೆಂಡರ್ ಜಾರ್ಡ್ ಕಡೆ ಹೊಡೆದು ಮಸಾಲೆನೂ ಅಂತ ಚಪ್ಪಾರೆ ಬಿಡ್ಲಿ ಒಂಜಿ ಮಿಕ್ಸಿ ಜಾರ್ಡ್ ಪಿರೇದಿನ ತಾರಾಯನಿಗೆ ತೊನ್ಲೆ ಆಯ್ಕೆ ಪೊತ್ತು ದಿತ್ತಿನ ಮಸಾಲೆನ ಪಾಡ್ಲೆ ಇತ್ತೆ ಊರ್ದ ಪುಲಿಲ ಮಂಜಲ್ಲ ಪಾಡ್ದು ಬೋಡುಪ್ಪುನ ನೀರು ಉಪಯೋಗ ಮಲ್ತದ ಈ ನಮೂನೆ ಸಣ್ಣ ಕಡೆಲೆ ಮೀಂದ ಗಸಿ ಮಲ್ಪೇರೆ ಮಣ್ಣ ಬಿಸಲೆಗೆ ತನ್ಲೆ ಆಯ್ಕೆ ಕಡೆದೀತಿನ ಮಸಾಲೆನ ಪಾಡ್ಲೆ ಓ ಜಾರ್ಡ್ ಮಸಾಲೆ ಕಡೆದರ ಅವೇ ಜಾರ್ಡ್ ನೀರು ತುರತ್ ಪಾಡ್ಲೆ ಇದ ಮುಟ್ಟ ನಮ್ಮ ಸ್ಟವ್ ಚಾಲ್ ಮಲ್ದಿಜ ನನ್ನ ಸ್ಟವ್ ಚಾಲ್ ಮಲ್ಪುಲಿ ಇತ್ತೆ ಒಂತ ಉಪ್ಪು ಪಾಡ್ದು ಮಸಾಲೆ ಕೊದ್ದಿಯೊಂದು ಬನ್ನ ಮುಟ್ಟ ಬೇಯ್ಪಲೆ ಇತ್ತ ಮಸಾಲೆ ಕೊದ್ದಿಯೊಂದು ಬನ್ನಾಗ ನುಂಗಿಯಲ್ಲಿ ಮೀನು ಪಾಡ್ಲೆ ಮೀನು ಪಾಡ್ದಾದ ಮಸಾಲೆ ಕುಡಾರ ಕೊದ್ದಿಯೊಂದು ಬರ ಮುಟ್ಟ ಬೇಯ್ಪಲೆ ಇತ್ತೆ ಮಸಾಲೆ ಕುಡಾರ ಕೊದ್ದಿಯೊಂದು ಬಂದಾಗ ಸ್ಟವ್ನ ಬಂದ್ ಮಲ್ಪಲೆ
ಹೇ ನುಂಗಿಲ್ ಮಿಂದ ಗಸಿ ತಯಾರಾತಂಡು ಉರುಪಿಲ್ ನೊಪ್ಪು ದೊಡ್ಡ ಬಲ ಸೀರಡ ಉನೇರೆ ಹಾಪುಂಡು మరి అల్దప్ప బోర్డు పోవన్నప్ప ఉందిని నిక్కులు మల్పులే ఎంచిన ననలాత రెసిపీ కాదు కౌంట్ అండ్ కుక్ సబ్స్క్రైబ్ మల్పులే నికులే ఇష్ట ఆండా థమ్స్ అప్ కొర్లే